ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕನಕೆಲೆ ಪೂ ಒಂಜಿ ದೈನರ್ದ ಒಂಜಿ ಎನ್ಮ ವರ್ಷನೇ ಆಂಡ್ ಪೂವೇ ಆವೊಂದಿತ್ತಜಿ ಪೋಯಿನ ವರ್ಷ ಒಂಜಿ ಗೆಲ್ಲೆಡು ಅಂತೆ ಪೂ ಆದಿತ್ತಂಡು 5-3 ವರ್ಷಲ ಒಂಜಿ ಗೆಲ್ಲೆಡು ಒಂಜಿ ನಲೆನ್ ಪೂ ಆದಿತ್ತಂಡು. ಈ ವರ್ಷ ಮಾತ್ರ ಮೂಜಿ ಗೆಲ್ಲೆಡು ಮಸ್ತ್ ಪೂ ಆತಂಡು. ಅವಲ ಸುಮಾರು ದಿನರ್ದಿಂಚ ಆವೊಂದುಂಡು ಸುಮಾರು ಪೂ ತಾಳ್ದು ಪೋತುಂಡಿತ್ತೆ. ಒಂದು ಕಲರ್ ಹೆಂಗೆ ಮಸ್ತ್ ಇಷ್ಟ. ರೋಡ್ ಸೈಡ್ ಮತ್ತು ಎಲ್ಲಿಲ್ಲದೈಟ್ ಪೂ ಆನಗ ಎನ್ನೊಂದಿತ್ತು ಎನ್ನದೈಟ್ ದಾನೆ ಆಪುಜಿ ಪಂದೆ. ಈ ವರ್ಷ ಪೂ ಆತನು ಫೈನಲಿ ಖುಷಿ ಆಂಡ್ ಎಂಗ್ಲ ರಾಕಿನ ಅವಸ್ಥೆ ತುಲೆ ಮಸ್ತ್ ಪೊಡ್ತು ದಿಂಚ ಜೆತ್ತದಿತ್ತೆ ಯಾನ್ ಇತ್ತೆ ವೀಡಿಯೋ ಮಂತೀನಿ. ಬಟ್ಟಲು ಮಂಡ್ಯದಿದ್ದ ಜೇದೆ ಬಟ್ಟಲು ತಂಪ ಆಪುಣದಾದ ನಾಂಡ ಚಳಿ ಉಂಡು, ಚಳಿ ಕಂಚ ಜೇದೇನದಾದ ಗುರುಜಿ ಬಟ್ಟಲ್ದುಲೆ ಮಂಡ್ಯದಿದ್ದ ಜೇದೆ ಇನಿ ಯಕ್ಷಿತಗೆ ದ್ರಾಕ್ಷಕನ ಲೆಕ್ಕಡ್ ತಮ್ಮನ ಅಂಚ ತಮ್ಮನಕ್ಕೆ ರೆಡಿ ಆವೊಂದುಂಡು. ಇನಿ ಮಟನ್ ಐಟಮ್ಸ್ ಮುರಂತೆಂಚ ಚಿಕನ್ ತಿಂದಲೆ ಸಾಕಾತನ ಮುರಣಿ ಮೋಕ್ಷನ ತಮ್ಮನ ಎತ್ತಂಡು ಬೊಕ್ಕ ಮದಿಮೆದವ್ರು ತಿನ್ನೇರಾಪುಜಲೆ ಚಿಕನ್ ಅಂಚ ಬೊರ್ಚಿ ಪಂಡಲ ಅಂಚ ದ್ರಾಕ್ಷಕ್ಕ ಮಟನ್ ಕನಪಾದೆರ್ ಮಟನ್ ಸುಕ್ಕಲ ಮಟನ್ ಸಾಂಬಾರ್ಲ ಸಿಂಪಲ್ ಅಲ್ಲಿಗೆ ಬೊರ್ಚಿಗೆ ದಾಲ ಅಂಚ ಸಿಂಪಲ್ ಮಂತೊಂದುಲ್ಲ. ಸೇಮದಡ್ಡೆ ಮಂತದೇರ್ ಬೊಕ್ಕ ಸೇಮದಡ್ಡೆಗೆ ಮಟನ್ ಸಾರು. ಆಂಟಿ ಇಜ್ಜೆರ್ ಆಂಟಿ ಬಂಡ ಯಕ್ಷಿತ ನಮ್ಮ ಅಕ್ಲೆಗ್ ಶಾಲೆದ ಟ್ರಿಪ್ಪು ಅಂಚಾರೀಗ ಪೋಡತ ಅಕ್ಲ ಸ್ಕೂಲ್ದ ಟ್ರಿಪ್ ಪೋನಾಗ ಅಂಚ ಪೋತೆರ್ ಆರ್ ಕಾಂಡೆ ಮೂಲೆ ಕಾರ್ಕಳ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಉಂಡು ತೈಕ್ ಬರುವೆರಿತ್ತೆ ಒಂಜಿ ಬರೊಂದುಲ್ಲೆರ್ಗೆ 7:30 ನನಗೆ ಬತ್ತ ಮುಟ್ಟೆರ್. ಇನಿ ಇಲ್ಲಿ ಖಾಲಿ ಮುರಳಿ ಮಸ್ತ್ ಜನ ಇತ್ತತೆ ಮೋಕ್ಷನಕ್ಲು ಮತ್ತೆ ಇತ್ತೆರ್ ಬಾಲೆ ಇತ್ತಲ್ ಗೊಬ್ಬೊಂದು ಇನಿ ಮೊಕ್ಕುಲೇರ್ 2 ಜನ ಬ್ಯಾಟ್ ಬಾಲ್ ಗೊಬ್ಬೊಂದುಲ್ಲೇರ್ ಮೊನ್ನೆ ಲಿಶಿಕ್ ಎತ್ತಲ್ ಮೊಕ್ಕಲ ಪಿರಾವಡೆ ಬಲ್ತೊಂದು. ಇನಿ ಖಾಲಿ ಇನಿ ಇಲ್ಲಿ ಖಾಲಿ ಆಯ್ತಾ ಲಿಶಿಕನಕ್ಲು ಇದ್ದಂತೆ ಬೋರಾ ದಿಲ್ಲ ದಿಲ್ಲ ಅಡೆದಿಲ್ಲ ಅಡೆದಿಲ್ಲ ಅಡ್ಡೆದಿಲ್ಲ ಜೋಕ್ಲೇಟ್ ಎತ್ತಿ ಉಂಡಾ ತಿಂದೆ ಅರ್ಧ ಅರ್ಧ ಪಾರ್ದಿತ್ತೆ ನೆಕ್ಸ್ಟ್ ವೀಕ್ ದಿಮೆದ ಡಿನ್ನರ್ಗೆ ಪೋರೆ ಪಿದಾಡ್ದೆ ದಿನೋಲ ಪೋಪಿನೇ ಹಣ್ಣು ಮುಜಿನ ದಿನರ್ ದಿಂಚ ಇನ್ನು ಮದಿಮಲ್ನೆಲ್ಲಡೆ ಮದಿಮಲ್ನೆಲ್ಲ ತೊಂಬರಿಯಾರೆ ಪಿದಾಡ್ನಿ ಯಾನ್ ದ್ರಾಕ್ಷಿ ಅಕ್ಕ ಬೊಕ್ಕ ಯಕ್ಷಿತನ ಅಮ್ಮ ಪಪ್ಪ 4 ಜನ ಪೋಂದಿಲ್ಲ. ಮೋಕ್ಷನಕ್ಲು ಪೋತೇರು ಅಕ್ಲ ಊರುಡು ಜಾತ್ರೆ ಅಂಚಕ್ಲು ಪೋತೇರು ಬೊಕ್ಕ ಯಕ್ಷಿತಗ ತೀರುಜಿ ಬರಿಯಾರೆ ಎಂಕ್ಲು ಪೋಂದಿಲ್ಲ ಇತ್ತೆ. ಇನ್ನು ಏನು ಫ್ಯಾನ್ಸಿ ಸಾರಿ ವೇರ್ ಮಂತದೆ ಮಸ್ತ್ ಲೈಟ್ ವೇಟ್ ಸಾರಿ ಖುಷಿ ಪಾಡಿಯಾರೆ ಐಕೊಂದೇನು ವೇರ್ ಮಂತದೆ. ವರ್ಷು ಡ್ಯಾನ್ಸ್ ಕ್ಲಾಸ್ಗೆ ಪಿದಾಡ್ದೆ ಬರ್ಪೆ ಪಂಡೆ ಡಿನ್ನರ್ಗೆ ಬೊಡ್ಚಿ ಮೂರನೆಲ್ಲ ಡ್ಯಾನ್ಸ್ ಕ್ಲಾಸ್ ಪೋತುಜಿ ಹುಷಾರಿಜ್ಜಂದೆ ಕಿನಿ ಅಂಡಲ್ಲ ಪೋಪ ಅಂದ ಕಡಪುರೊಂದುಲ್ಲೆ ఒక ಮಧ್ಯಾಹ್ನ ಮುಲ್ಪೊಂಜಿ ಕತೆ ಉಂಡು ಅಡೆ ಪೋಪಿರು ವರ್ಷಲ ಅಂಕಿತಲ ವರ್ಷ ಗುರುಪ್ರಡ್ದು ಪೋರೆ ಗುರುಪ್ರ ಮುಟ್ಟ ಪೋರೆ ಮದಿಮೆ ಕಾರ್ 19 ರೂಪಾಯಿ ಪಂಡೆ ಅಂಚ ಕಾರ್ ಕಂತೆ ಇಂಕ್ಲ ಕಾರ್ ಪೋಂದುಲ್ಲ ಇತ್ತೆಂಗ್ಲು ಗುರುಪ್ರ ಬೈದ ಮುಲ್ಪಡ್ದು ನಾನು ಮುಕ್ಳು ಮತ್ತೆ ಪಿದಾಡ್ರು ಇಲ್ಲೇರಿ ಇಲ್ಲದಾಕುಲು ಅಕ್ಲು ಪಿದಾಡಿ ಬೊಕ್ಕ ಟೆಂಪ ಬರ್ಪುನು ಬೊಕ್ಕ ಟೆಂಪಡ್ ಪೋಪುನು ಮುಟ್ಟ ಮುಲ್ಪನೆ ಒಮ್ಮಂಜೂರು ನೋಡಿ ಮದಿಮೆ ಅಂಡತೆ ಅಲ್ಪನೆ ಮುಲ್ಪಡ್ದು ಒಂಜಿ 15 ಮಿನಿಟ್ಸ್ ಪೋಲಿ ಆತೆ ಜಿಂಜ ಟೈಮ್ ದಾಲ ಇಜ್ಜಿ ಕೈತಲೆ ಒಂಜಿ ಪುಚ್ಚೆದ ಪ್ರೀತಿತು ಲೈಕ್ ಗಟ್ಟಿ ನಿದ್ರೆ ಕಿನ್ನಿತುಲೆ ಒಂಜೆ ಕಿನ್ನಿಪ್ಪುನು ರಿಷುಗ್ ಬಾರಿ ಖುಷಿ ಆಯ್ತು ತೂನಗ ಬಾರಿ ಸೈಡ್ ಬರಂದುಲ್ಲೆ ಒಂದು ಎಂಕುಲು ಇತ್ತಿನಿತ್ತೆ ಯಕ್ಷಿತನ ಪಪ್ಪನ ಮೆಗ್ಗೆನಿಲ್ಲ ಯಕ್ಷಿತನ ಚಿಕ್ಕಪ್ಪನಿಲ್ಲ ಒಂದು ಮದಿಮೆದೆಲ್ಲ ಯಕ್ಷಿತನ ಮಾಮಿನಿಲ್ಲ ಅಕ್ಕುಲು ಅಲ್ಪನೆ ಕೈತಲ್ ಉಲ್ಲೇರು ಒಂದು ಮೊನ್ನೆ ಗಿಫ್ಟ್ ಬೈದಿನ ಆಯನ ಫ್ರೆಂಡ್ಸ್ ಗಿಫ್ಟ್ ಕೊಡ್ತೀನಿ ಮದಿಮೆಯನ
ಇತ್ತೆ ಮುಲ್ತು ಪಿದಾಡಿ ಎಂಕುಲು ಟೆಂಪ ಬತ್ ಉಂತುದುಂಡು ಟೆಂಪಡ್ ಬತ್ ಕುಲ್ದ ಟೆಂಪಡ್ ಕುಲ್ಲರ ಅಬ್ಜಿ ಬೇಗರು ನೆಟ್ ಅವು ಯಕ್ಷಿತನ ಚಿಕ್ಕಪ್ಪನ ಬುಡಿದಿ ಆಂಟಿನ ಕೈತಲ್ ಕುಲ್ದಿನಿ ಮೆಗ್ಗೆ ಪಲೆಯನ್ನ ಬುಡಿದಿನ ಒಂದು ಆಂಟಿ ಪಲೆಯನ್ನ ಬುಡಿದಿ ಅವು ಮೆಗ್ಗೆನ ಬುಡಿದಿ ಮದಿಮಲ್ನ ಇಲ್ಲು ನೋಡಿ ಮದಿಮೆ ಆಂಡು ಅಮ್ಮಂಜೋಡು ಅಲ್ಪನೆ ಅಂಚೆ ಬುರುಂಡು ಅವೇ ಸೈಡ್ ಒಂದು ಅಲ್ನ ಅಜ್ಜಿಲ್ ಮಾಮೂನಿಲ್ ತಿರ್ತುಡು ಅಕ್ಲ ಇಲ್ಲು ಮಿತ್ತು ತಿರ್ತಿಲ್ಲು ಮಿತ್ತು ಮುಲ್ಪ ಮಕ್ಕಳು ಚಾರ್ಸ್ ಮಾತದ ಇದು ಮೂಲ ಮದಿಮೆದ ಇದೀನಿ ತೋಜುಡು ಅಂಚದ ಬಿನ್ನೇರ್ ಪುರ ಇಡೆಗೆ ತಿರ್ತಿರ್ದು ತೋಜುನ ಮೊಕ್ಲೆನಿಲ್ಲು ಮನಸ್ಸದ ವ್ಯವಸ್ಥೆ ಅಲ್ಪ ಮಂತತೇರು ಒಂದು ಮದಿಮಲ್ನಿಲ್ಲು ಮುಲ್ಪ ಪುರ ಜಾಸ್ತಿ ವೀಡಿಯೋಸ್ ಮನ್ಪರೆ ಪೋಯ್ಜಾನು ಜಸ್ಟ್ ಒಂಜೆಲೆ ಎಲ್ಲಿ ಕ್ಲಿಪ್ಪಿಂಗ್ಸ್ ಇದಾತೆ ಇತ್ತೆಂಕುಲು ಮದಿಮಲ್ನಿಲ್ ತೊಂದು ಆಣನಿಲ್ಲಡೆ ಬತ್ತ ನಾ ಮುಲ್ತುರ್ದು ಎಲ್ಲ ಪೋರೆ ಮದಿಮಲ್ ಮುಲ್ಪಡ್ದು ಆಣನಿಲ್ಲದ ಗಮ್ಮತಿ ಎಲ್ಲ